ಹೇ ಗಾಯ್ಸ್ ಮಾತಿರ್ಲ ಗಡ್ನ ಹೊಸಂಜಿ ವ್ಲಾಗ್ಗೆ ಸ್ವಾಗತ ಅಂಚನೆ ಮಾತಿರ್ಲ ವೀಕೆಂಡ್ಸ್ಗೆ ಸ್ವಾಗತ. ಸೊ ಗೈಸ್ ನಮ್ಮ ಮಾತ ಶಾರ್ಜಾ ಬೈದ. ಸೊ ಶಾರ್ಜಾಡ್ ಮೂಲೊಂಜಿ ಊರ್ದಕ್ಕ ಒಂಜಿ ಹೋಟೆಲ್ ಉಂಡು. ಮೂಲು ಕಾಂಡದ ಬ್ರೇಕ್ಫಾಸ್ಟ್ ಮಲ್ಪುಗ ನಮ್ಮ ಬಾಯ್ಸ್ ಮಾತಿದ್ರು ಪೋಂದುಲ್ಲೆರ್. ಸೊ ಪುನೀತ್ ನಿತೇಶ್ ಬೊಕ ನಮ್ಮ ನಿಕ್ಕಿ ಸೊ ಅಂಚನೆ ಹಬೀಬಿ ಅವ್ಲು ಬರೋಂದುಲ್ಲೆರ್. ಸೊ ಗೈಸ್ ನಮ್ಮ ಲಾಸ್ಟ್ ವೀಡಿಯೋಸ್ ಮಾತ ತೂಯರ ಎಂಚೆತ್ತನ ಜಿಕ್ಕೆತ್ತನ. ಸೊ ಅಂಚನೆ ನಮ್ಮ ನಿಕ್ಕಿ ಲಾಸ್ಟ್ ವೀಡಿಯೋಡು ನಮ್ಮ ಪುಂಡಿ ಮಸ್ತ್ ಆದಿತ್ತಾರೆ. ಸೊ ಆರೊಂಜಿ ಬ್ಯಾಂಕರ ಮಲ್ಲೊಂಜಿ ಸನಾತನಿ ಐನ್ಲೊಂಜಿ ತೋಜವನು ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು. ಸೊ ಅರೊಂಜಿ ಪೂಜೆ ಮಂತ್ರೊಂಜಿ ಎಲ್ಲಿ ಗ್ಲಿಮ್ಸ್ ಉಂಡು ಐನ್ ಅಂಚನೆ ಪಾಡುವೆ. ಅಂಚನೆ ನಮ್ಮ ವ್ಲಾಗ್ ತೂಪನ ಏರಲ್ಲಿ ಇತ್ತೇರಂಡ ತೂಪನ ಮಾತ ನಮ್ಮ ಹಿಂದೂ ಬಾಂಧವ್ಯರು ಮುಸ್ಲಿಂ ಬಾಂಧವ್ಯರು ಕ್ರಿಶ್ಚಿಯನ್ ಬಾಂಧವ್ಯರು ಅಕ್ಲಕ್ಲ ರಿಲಿಜಿಯಸ್ ಸ್ಟ್ರಾಂಗ್ ಉಪ್ಪುಲೆ ಐತ ಐತ ದಾದ ಮತ್ತು ಪುಣೈನ್ ಮತ್ತು ಮನ್ಪುಲೆ ಜೋಕ್ಲೆಗಳ ಬಂದು ಕೊರ್ಲೆ ಅಂತ ಏನೊಂದುಲ್ಲೆ. ಸೊ ರೂಟೆಡ್ ಅದು ಉಪ್ಪುಗ ಅಂಚನೆ ಸೊ ಅವು ಮಾತ ಗ್ಲಿಮ್ಸ್ ಒಂಜಿ ತೂಲೆ. ಸೊ ಮೂಲ ನಮ್ಮ ಮಲ್ಲಪಿಲಿ ಹಬೀಬಿ ನಮಸ್ಕಾರ. ಏನು ಚೊಲ್ಲರು ಓಡಿ ಬೈದ ಸ್ಪೈಸ್ ಗಾರ್ಡನ್ ಅದು ಸ್ಪೈಸ್ ಗಲ್ಲಿ ಬೈದ ಸ್ಪೈಸ್ ಗಲ್ಲಿ. ಓಕೆ ಸೊ ನಮ್ಮ ಒಂಜಿ ಊರ್ದ ಮತ್ತೊಂಜಿ ಫುಡ್ ತಿನ್ಕ ನಿಗಲೆಲ್ಲ ಹೋಜಾರ. ಸೊ ಗೈಸ್ ನಮ್ಮೈತೆ ಸ್ಪೈಸ್ ಗಲ್ಲಿಡುಲ್ಲ. ಸೊ ಗೈಸ್ ಒಂದೊಂಜಿ ಪ್ರಮೋಷನ್ ವೀಡಿಯೋ ಅತ್ತೆ ಒಂದೊಂಜಿ ದುಬೈ ಡುಪ್ಪುನ ನಮ್ಮ ತುಳುವೇರು ನಕ್ಲಿ ಏರೆ ಕಾಣಲ ನಿಕ್ಲಿಗೆ ತಿನೀರೆ ಮತ್ತು ಎಡ್ಡೆಡ್ಡೆ ಫುಡ್ ನಮ್ಮ ಸೌತ್ ಇಂಡಿಯನ್ ಫುಡ್ ತಿಂದರೆ ಇಷ್ಟ ಇತ್ತಲ್ಲ ಬತ್ತದ ತಿನ್ನಲಿ. ಸೊ ಮೇಕಲ ಮೆನುಡು ದಾದ ಮತ್ತು ಉಂಡು ಬಂಡ ಮೂಲು ದೋಸೆಲಿ ಕೆಲವು ಐಟಮ್ ಅಲ್ಲ. ಸೊ ಸಾದಾ ಮಸಾಲ ಸೆಟ್ ಗೀ ಇಡ್ಲಿ ವಡ ಡಿಪ್ಪು ಇಡ್ಲಿ ವಡ ಏನು ವಡೆಯನ್ನು ಲೈಫ್ ತಿಂತಿಜ್ಜಿ ಲೈಫ್ ತಿಂತಿಜ್ಜಿ ಅವರಲ್ಲ. ಸೊ ಫಸ್ಟ್ ಟೈಮ್ ವಡ ತಿನ್ನೊಂದುಲ್ಲೆ. ಏನು ವಡೆ ತಿನ್ಪೂಜಿ ಬಟಾಟೆ ತಿನ್ಪೂಜಿ ಅಂಚೆ ಕೆಲವು ಮಸಾಲೆ ದೋಸೆ ಒಳ್ಳೆದ ಮಸಾಲೆ ಸಪರೇಟ್ ಇದು ಖಾಲಿ ದೋಸೆ ತಿಪ್ಪುನು ಅವು ಪೂರ ಉಂಡೆಲ್ಲ ಹೆಂಗೆ ದುಂಬು ಗೊತ್ತಿದ್ದಾನೆ ದುಂಬು ಉಂಡದೆ ಹೋಟೆಲ್ ತಗೊಂಡೆ ಮಂಗೆ ಅನ್ಕೊಂಡು ಮಸಾಲೆ ದೋಸೆ ಅಕ್ಲೆ ಕೊಪ್ಪಗೆ ಎರಡು ಮಸಾಲೆ ತಿಂತಾರೆ ಎರಡು ಮಸಾಲೆ ದೋಸೆ ಬಂದ್ರೆ ಯಾವ ಮಸಾಲೆ ತಿನ್ಪೂಜಿ ನಾನು ಚಾರ್ನ ಬಟ್ಟಲ್ಲಿ ಬಾಡ್ನು ಖಾಲಿ ದೋಸೆ ತಿನ್ಪುನು. ಸೊ ಮಲ್ಲೆ ನೆಂಡು ಬೊಕ್ಕ ಗೊತ್ತಾಯಿನಿ ದೋಸೆ ಎಲ್ಲ ಬರ್ಪುಂಡು ಒಟ್ಟಿಗೆ. ಸೊ ಜೋಕುಲಿ ತಿನ್ನಕ್ಲಿ ಇಲ್ಲದಕ್ಲಿ ಎಲ್ಲ ಮಂಗೆ ಅಂತ ಚೂರು ತಗೊಂಡ್ಲೆ ಪ್ಲೇನ್ ದೋಸೆ ಎಲ್ಲ ಬರ್ಪುಂಡು ಅಂಚ ಬನ್ನತ್ತು ಎಲ್ಲ ಬಿಡಡೆ. ಸೊ ಅಂಚ ಸೊ ಇತ್ತು ಭತ್ತದ ಸರಿ ತಿನ್ಕೊಳ್ಬೋದು ಸಜ್ಜಿಗೆ ಬಜ್ಜಿಲ್ಲ ಉಂಡು. ಸೊ ಗೈಸ್ ಎಂಚೆತ್ತ ನಮ್ಮ ನಿಕ್ಕಿನ ನಿಕ್ಕಿನ ವಿಡಿಯೋ ತೂಯರ ಎಂಚ ಗ್ರೌಂಡೆಡ್ ಆದುಲ್ಲೆರ್ ಕರೆಕ್ಟ್ ಅದ ಸೊ ಇತ್ತೆ ಜನ ತೂಪರ ಇರ್ನ ಒಂಜಿ ಉಂಡು ತೂಲೆ ವಿಡಿಯೋ ಬೊಕ್ಕ ಆರೆನ್ ಎಂಕೊಂಜಿ ಮುರುಣಿ ಒಂಜಿ ಬೇಜಾರುಂಡು ಆರೆನ್ ಒಂಜಿ ನಮ್ಮೊಂಜಿ ಪುಂಡಿ ರಾಜ್ಯ ಮಲ್ತ ಬಾಡಿಯ ಆರೊಂಜಿ ಎಂಚ ಬೇತೆ ಜನ ಎಂಚ ಆರೆನ್ ಒಂಜಿ ಸರಿಗಟ್ಟು ನಮ್ಮ ಪ್ರೇಕ್ಷಕರಿಗೆ ತೋಜೆ ಇತ್ತ ಅಂಚ ಓಕೆ ಸೊ ನಮ್ಮ ಇತ್ತೆ ಬತ್ತದ ಇನ್ನು ಟ್ರೈ ಮಲ್ಪುಗ ಸೊ ಊರುಡು ತಿನ್ನಂದನ ವಡೆ ಎನ್ನ ಮೂಲು ದುಬೈಡ್ ಬತ್ತದ ತಿನ್ನೊಂದುಲ್ಲೆ ಸೊ ನಿಕ್ಲೆಗಳ ಬಾಯಿ ಪೂರ ಚಪ್ಪ ಚಪ್ಪ ಅಂಡ ಪೋಲಿ ಕೈತಲ್ದ ಹೋಟೆಲ್ ಪೋಲಿ ಗಮ್ಮತ್ತು ಒಂಜಿ ತಿಂದು ಬಲೆ ಓಕೆ 3 2 1 ಎಂಚ good taste good taste third time ಬರ್ಸ್ third time taste good ಎಂಚ ರೆಕಮೆಂಡ್ ಮಲ್ಪೊಡು ದುಬೈದಲ್ಲಿ ಶೋರ್ ಶೋರ್ ಡೆಫಿನೆಟ್ಲಿ ಎಂಚ ಅನ್ಕೊಂತು ಸೂಪರ್ ನೋ ಕಮೆಂಟ್ ಗಜ್ಜು ಬಾಯ್ ನಿಖಿಲ್ ಬಾಯ್ ಸೊ ಹಾಗೆ ಅಪ್ಪಡೆ ನಮ್ಮ ಗೋಲಿ ಬಜೆ ಬತ್ತನ್ ಮೂಲು ಗೋಲಿ ಬಜೆ ಬೇಕಾ so guys life first time dip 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 ಉದಾದ ಡಿಪ್ ಉದಾದ ಸ್ಟ್ರೈಟ್ ರೋಡ್ ಗೈಸ್ ನಮ್ಮ ಒಂಜಿ ಎಲ್ಲೆ ಗ್ಯಾಪ್ಡ್ ಕೆಟ್ಟಿಯ ಎಂಚ ಪಂಡ ಸ್ಟೋರೇಜ್ ಚೂರು ಖಾಲಿ ಉಂಟು ಆತನ ಆ ಗ್ಯಾಪ್ಡ್ ಮೂಲು ಬತ್ತದಲ್ಲ ಆತನ ಗೋಲಿ ಬಜೆ ಪ್ಲೇಟ್ ಇತ್ತು ನಮ್ಮ ಖಾಲಿ ಆದಲ್ಲ ಆತನ ಒಂಜಿ ರಡ್ಡು ಒರಿದ್ದೀನಿ ತೋಜಲ್ಲ ಹಿಂದೆ ಒಂದು ನಮಕ್ಕಿ ಸೊ ನನ್ನ ಮೂಲು ನಮ್ಮ ತಿನ್ನಂದಿನ ಡಿಪ್ ಟ್ರೈ ಮಾಡ್ದಾನೆ ನಮ್ಮ ತಿನ್ಪು ನಂಚಿನ ನಮ್ಮ ಫೇವ್ರೇಟ್ ಗೋಲಿ ಬಜೆ ಟ್ರೈ ಮಾಡ್ತೀನಿ ಅಂಚ ಬಾಯ್ ಬಾ ನೀರು ಬರೋದನ್ನು ಹ್ಞೂ ಹ್ಞೂ ಹಾಂ सुपर है। आप किधर से? एक सब्सक्राइब करो, उधर जाके दिखाओ, उधर कभी सब्सक्राइबर चाहिए। हाँ ಅಂಚೆ ಸೀರಿಯಲ್ ಉಂಡು ತಿಂದ ಗೈಸ್ ನಮಕ್ ಈತ್ ಶೋಕದ ಒಂಜಿ ಫುಡ್ ಒಂಜಿ ಅರೇಂಜ್ ಮಂತ್ ಕೊರ್ನ ಅನ್ನ ಪುದರಿರ್ನ ಜಿತೇಶ್ ಅನ್ನ ಒಂಜಿ ಮಲ್ಲ thanks. ಸೊ ಅಂಚ ಅರೇನ ನಮ್ಮ ಸಬ್ಸ್ಕ್ರೈಬರ್ ಮನ್ಪಾಯ ನಮ್ಮ. ಸೊ ಗೈಸ್ ನಿಕ್ಲಿಗೆ ಬರೋಡಿತ್ತಿನೊಂದು ಎಕ್ಸಾಕ್ಟ್ ಅದು ಅಲ್ ಶಾಮ್ಸ್ ಮೆಡಿಕಲ್ ಸೆಂಟರ್ ಒಂದು ಸೇಮ್ ಬಿಲ್ಡಿಂಗ್ ಮಾಲಿಹ ರೋಡ್ ಒಂದು ಎಂಜನೆ ಮೊಯಿಲ ಮೊಯಿಲ ಒಂದು ಮೊಯಿಲ್ ಅಡುಪುನು ಮಾತೆಲ್ಲ ಬಲ್ಲೆ ಗೈಸ್. ಮದಿಮೈನ ಕಪ್ಪಲ್ಸ್ ನಕ್ಲಿ ಏಜ್ ಐನ ನಮ್ಮ ಅಜ್ಜಿ ಅಜ್ಜ ನಕ್ಲಿ ಜೌನೇರ್ ನಕ್ಲಿ ಹ್ಯಾಂಗ್ ಔಟ್ ಮನ್ಪೇರು ಪೂರ ಬಲ್ಲೆ ಬೆಸ್ಟ್ ಪ್ಲೇಸ್ ಆರಾಮಾಡು ಗುಲ್ಲೊಲಿ. ಮಧ್ಯಾಹ್ನ ಫಿಶ್ ಮೀಲ್ಸ್ ಪೂರ ಉಂಡು, ಮಧ್ಯಾಹ್ನ ಫಿಶ್ ಮೀಲ್ಸ್ ಉಂಡು, ಮೀನು ಅಥವಾ ಸುಕ್ಕ ಓಕೆ ರೊಟ್ಟಿ ಪುಂಡಿ ಪೂರ ಉಂಡು. ಸೊ ದಾದಾದ ಇರೆಗ್ ಊರ್ದ ಐಟಮ್ ಪೂರ ತಿಕ್ಕುಂಡು ಪೂರ ತಿಕ್ಕುಂಡು. ಓಕೆ ನೈಟ್ ಲಂಚ್ ಅವೊಂಜಿ ಅವಳು ಚಿಕನ್ ರಾರ ಉದಾದಾರ ನಾಗೊಲ್ಲಿ ಚಿಕನ್ ಎಲ್ಲ ಗ್ರೀನ್ ಮಸಾಲ ಬರ್ಪುಂಡು ಶೋಕ್ ಉಂಡು ವೀಕ್ಲಿ ಸ್ಪೆಷಲ್ ಉಪ್ಪುಂಡು ಮುಲ್ಪ. ಸೊ ಫಿಶ್ ಮುಲ್ಪ ನಮ್ಮ ಊರ್ದ ಸ್ಪೆಷಲ್ ರೊಟ್ಟಿ ಪುಂಡಿ ಮರ್ವೈ ಪುಂಡಿ ಅವು ಪೂರ ತಿಕ್ಕುಂಡು ಪೂರ ಬಜಿಲ್ ಉಂಡು ಸಜ್ಜಿಗೆ ಬಜಿಲ್ ಗೈಸ್ ಇಂದೆ ಅವು ಬನ್ನೆ ಅವಳು ಚಿಕನ್ ರಾರ ಉಂಡು ಅಂಚನೆ ವೆರೈಟಿ ವೆರೈಟಿ ಪುದಾರ್ದ ಮತ್ತು ಎಡೆಡ್ ಐಟಮ್ಸ್ ಉಂಡು. ಸೊ ಎನ್ನ ಲೈಫ್ ಫಸ್ಟ್ ಟೈಮ್ ಏನ್ ಡಿಪ್ ಒಡೆ ಟ್ರೈ ಮಂತೆ ಸೂಪರ್ ಅದಿತ್ತು. ಸೊ ನಿಖಿಲ್ಲ ಮಾತ್ರ ದುಬೈ ಬಲ್ಲೆ ದುಬೈ ಬರ್ತದೆ ನೇನು ಟ್ರೈ ಮನ್ಪ್ಲೆ ಜಿಗ್ಗಾದು ಪ್ಲೇ ಜಾಲಿ ಉಡುಪ್ಲೆ ಗೈಸ್. ಓಕೆ ಗೈಸ್ ನಮಕ್ ಮಾತ ಸರ್ವ್ ಮಂತನ ಬೇರೆ ಮಸ್ತ್ thanks ಅನ್ನ ಅಭಿಜಿತ್ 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 ಊರು ಮಾತಿರಲ್ಲ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಲಂಚನೆ ಕಡಪಡೆ ಗಡಿ ನಾಡದತ್ತು ಬಂಡು. ಓಕೆ ನೆಕ್ಸ್ಟ್ ಟೈಮ್ ತೂಕ. ಓಕೆ thank guys ಪನ್ಪುನ ಫ್ಲೋಡ್ ಉಂಡತಿ ನಡು ನಡು ಟೋಲ್ ನಿಕ್ಲೆಗ್ ಪೂರ ದುಬೈ ದುಬೈ ಬತ್ತುಪದ ನಮ್ಮ ದುಬೈ ಡುಪ್ಪುನತ. ಸೊ ಅವು ಪೂರ ಶಾರ್ಜಾ ಶಾರ್ಜಾ ಅಂದ್ರೆ ರೀಪ್ಲೇಸ್ ಮಂತದ್ದು ಓದ್ಲೆ. ಓಕೆ ಕೇಳಿ.